ಸೊಲ್ವೆ ಸಂದಾವೆ ಯಾನನಿ ಕಲ್ನ ಮೂಕೆದ ಭಾನುಮತಿ ಶೆಟ್ಟಿ ನಾನೂರ ಬೈದೆ ಅಟಿಲು ಮಲ್ಪುಲೆ ತುಳು ಕಲ್ಪುಲೆ ಪನ್ಪಿನ ಅಭಿಯಾನಗು ಒತ್ತು ಕೊರ್ರೆ. ಹಾ ತುಳು ಪಾತಿರ್ಲೆ ಇಲ್ಲಡು ತುಳು ಭಾಷೆನು ಒರಿಪಾಲೆ ಪಂದು ಯಾನು ಏಪಲ ಪನ್ನೊಂದಿತ್ತೆ. ನಮ್ಮ ತೋಟದ ನಮ್ಮ ತೋಟದ ಕಾಯಿ ಕಜಿಪು ತಿಂಕ ಐಟ್ ಎಂಚಿನ ಪಾಡು ಪಂದು ನಮಕೆ ಗೊತ್ತು. ಐಕಾತ್ರ ಅಂಗಡಿ ಇಟ್ಕೊಂತಿನ ಹಾ ಕೆಲವೇರು ಸಾವಯವ ಗೊಬ್ಬರ ಪಾಡ್ದು ಸಾವಯವ ರೀತಿಡು ಕಾಯಿ ಕಜಿಪು ಮಲ್ಪೇರು ಅವೇನಿಗೆ ತೊಂದರೆ ಅಕಲೆಗಿಲ್ಲ ಪಾಪ ಬಂಗ ಬತ್ತದ ಮಲ್ತಿನಿ ಕೊಂಜಿ ಪ್ರತಿಫಲ ತಿಕ್ಕಡ್ ಹಾಂದು ಅಂಚನೆ ತುಲೆ ಯಾನು ಎನ್ನ ತೋಟಡಾತಿನ ರಡ್ಡು ಕುರಿದು ಹೋತುಂಡು ಅಲ್ಪ ನಂದಿನಿ ತುದೇತ ಬರೀಟತೆ ಅಮ್ಮನ ತೋಟ ಅಲ್ಪ ನಡ್ತೀನಿ ಅಂದು ಮಸ್ತ್ ಆತುಂಡು. ಅಂಡ ಅವಿನ ದೆಪ್ಪುನ ಸಮಯ ಕರಿದು ಬೋಡು ಮಲ್ತಿನ ಒಂಚೂರು ತಡ ಅಂಡು ನನ್ನ ಬರ್ಪಿ ವರ್ಷ ಎಂಕೊಂಚಿ ಶಿಕ್ಷಣ ಅಂದ್ ಅಲ್ಪ ಪೋದು ಬತ್ತದ ಎಂಕ್ ಒಂತೆ ಬಂಗಾಲ ಆಪುಂಡು ದುಡ್ಡು ಪಕ್ಕಡೆ ಖರ್ಚು ಮಲ್ಪುಂಡು ಆಯಗ್ ಅಂಡ ಅಲ್ಪ ತಾರೆ ಉಂಡು ಕಂಗು ಉಂಡು ಇಯಾವು ಅಂದ್ ಮುಲ್ಪನೆ ಇತ್ತೆ ಒಂಚೂರು ಬಿತ್ತು ಪಾಡ್ದೆ ಮರಿಯೊಲಗು ಬೆಂಡೆ ಪಾಡ್ದೆ ಬೊಕ್ಕ ಪೀರೆ ಬೊಕ್ಕ ಕರ್ಕೊಂಬುಡ ತೆಕ್ಕರೆ ಹಾಂ ಕೆಲವು ಮಾತ ಪಾಡ್ದೆ ನಾನು ಏತ್ ಅವು ಬಿತ್ತಾದ ಮೊಳಕೆ ಬರ್ಪುಂಡು ತೂವೊಡು ಅಂದ್ ಮರಿಯೊಲಡು ಒಂಚೂರು ಕಾಯಿ ಕಜಿಪು ತಿನ್ಕ ನಮ್ಮ ಇಲ್ಲದ ತೋಟದ ಪಂದು ಕಾಣೆ ಕಾಣೆಲ್ಲ ಕೊಂದು ಈ ರೇ ದುಂಬುದ ಕಾಲಡು ತುಲಿ ರೇಡಿಯೋ ಕೇನ್ನು ಪದ ಕೇನ್ನು ವಿವಿಧ ಭಾರತಿ ಆವಡ್ ರೇಡಿಯೋ ಸಿಲೋನ್ ಆವಡ್ ಆಕಾಶವಾಣಿ ಮಂಗಳೂರು ಆವಡ್ ಅವೆನೊಂಜಿ ಕೇನ್ನು ಪಂಡ ಬಾರಿ ಒಂಜಿ ಖುಷಿ. ಅವು ಕೇನೊಂದು ಅಂಚದ ಎಂಕಲಿಗೆ ಅವು ನೆನೆಪುಲ ಇತ್ತುಂಡು. ಇತ್ತದ ಕಾಲೊಡ್ದಾದೆ ಟಿ ವಿ ಉಂಡು ಅವೆನ್ ತೂಪುನಿ ಮದಪುನು ಐಟೋ ಇಂಚಿನ ಆರ್ಪುಂಡು ತಾಲೆಚ್ಚಿ ಉಂದೆಷ್ಟು ಕೆಲವು ಸರ್ತಿ ಯಾನ್ ಯಾನಿತ್ತೆ ಬತ್ತಿ ಬೊಕ್ಕ ರೇಡಿಯೋ ಪಾಡುನು ಟೆಲಿವಿಷನ್ ಇಜ್ಜಿ ಎಂಕ್ ಅಂದ್ ತೂಲೆ ಇನಿ ಯಾನ್ ಪೀರೆ ಮಲ್ಪುಗ ಪೀರೆ ದೀತೆ ಒಂಜಿ ಕಿರೆಂಗ್ಲ ಅಲ್ಪನೆ ದೀತೆ ಒತ್ತುಗು ಅಯ್ನ್ ಕಾಯಾಗ ಬಂದು ಹಾಂ ನಮ ಪಂಡಿಲೆಕ್ಕನೆ ಮಲ್ಪೋಡು ಪನ್ಪಿನ ಎನ್ನ ಒಂಜಿ ಪಂಡ ಯಾನು ಪನಂದೆ ಯಾನು ಮಲ್ಪಂದೆ ನಿಕಲೆಗ್ ಪನ್ಪಿನಿ ಪಂಡ ಅವು ದಾಯೆಗ್ ಹಾಂ ಐಕ್ ಒಂಜಿ ಅರ್ಥಲ ಇಜ್ಜಿ. ಅಂಚ ಯಾನು ಇತ್ತೆ ತೋಟಡ್ ಒಂತೆ ಕಾಯಿ ಕಜಿಪು ಮಲ್ದೆ ಪೀರೆ ಲತ್ತಂಡೆ ಬೆಂಡೆ ತುರೆ ಕಂಚೆದ ಬೊಕ್ಕ ಹಾಂ ರಡ್ಡ್ ತರ ಕಿರೆಂಗ್ ಆ ಕಿರೆಂಗ್ ದಾದಾತುನಿ ಒಂತೆ ತಡ ಅಂಡ್ ಅವು ನೀರ್ದ ಬದಿ ಅತ್ತೆ ತುದೆತ ಬದಿ ಒಂಚೂರು ಆದ್ರನ್ ತುಲೆ ಒಂದು ವರಿಟ್ ಕೂರಿದುಂಡು ಪಂಡ ದೇದಿನ ಸಮಯ ಒಂಚೂರು ಹೆಚ್ಚಾಂಡ್ ಹೌದೇ. ಹಾಂ ಇತ್ತೆ ಯಾನ್ ನಿಕಲಿಗ್ ತೋಜಾಯ ಇಂಗನ್ನ ಬೇವು ಸೊಪ್ಪು ತುಲೆ ನಮ್ಮ ಇಲ್ಲದ ಮರಾಠಿ ಬೇವು ಸೊಪ್ಪು ಅವೇನೆ ತುಂಡು ಮಲ್ತುದು ನಮ್ಮ ಪತೊಂದು ಬರ್ಪುನಿ. ಅಂಚ ಹಳ್ಳಿಡ್ ದಾದೆ ಇತ್ತೆ ಮರಿಯೊಲುಡು ನಮಕ್ ತೇವು ಉಂಡು ತೊಜಂಕ್ ಉಂಡು ಹಾಂ ತೌತೆ the ಮಲ್ದಿನ ದೀಪ ತೌತೆ ಪಾಡ್ದಿತ್ತೆ ಒಂದು ಗರ್ಬೀಜ ಆತನು ಗರ್ಬೀಜ ಅಂದನು ಅಂಚ ಒಂಜಿ ಚೂರು ಯಾನಿತ್ತೆ ಒಂಜಿ ರಡ್ಡ್ ಜನಕ್ ನಮಕ್ ಏತ್ ಬೋಡು ಹಾಂ ಹಾಂ ಕೊರ್ದು ಪತ್ತುದು ಅವೆನ್ ತಿನ್ಪಿನ ಐತ ಒಂಜಿ ಖುಷಿಯೇ ಬೇತೆ ಅದೇ. ಹಾಂ ಅಂಚೆನೆ ತೂಕ ಒಂದು ಪೀರಿಗೆ ತೊಂದೆ ಒಂಜಿ ಐತ ಚೂಲಿಗೆಪ್ಪೆ ಬೊಕ ಐಕ್ ಚೂಲಿಗೆತ್ತದು ಯಾನ್ ಚೂಲಿಗ್ ಚಟ್ನಿ ಚೂಲಿದ ಚಟ್ನಿ ಎನ್ನ ವೀಡಿಯೋಡು ತೋಜದೆ ನಿಕಲೆಗ್ ಅಂದ್ ಯಾನಿತ್ತೆ ಊರೋಡು ಮಲ್ದ ಜೊತೆ. ಹಾಂ ಅಂಚ ಪೀರೆದ ಕಜಿಪುಲ ಪಂಡ ಉಪ್ಕರಿ ಹಾಂ ದಾಲ ಹೆಚ್ಚ ಬಂಗ ಇಜ್ಜಿ ನಮ್ಮ ಗಂಜಿಗ್ ಕಾಣೆ ಕಾಣೆ ಪೀರೆದ ಉಪ್ಕರಿ ಏತು ರುಚಿ ಅತೆ. ಹಾಂ ನಮ್ಮ ನಾರಾಯಣ ದೇವರ್ಲ ಅಲ್ಪ ಉಲ್ಲೇರು ಸತ್ಯನಾರಾಯಣ ದೇವರು ಒಂದು ತೊಲೆ ಒಂದು ಎನ್ನ ಅಣ್ಣೆ ಎನ್ನಾಡ್ದು 14 ವರ್ಷ ಮಲ್ಲ ಅಂಚ ಇತ್ತೆ ಇಜ್ಜಿರು ಅರ್ನ ನೆನೆಪು ಏಪಗ್ಲ ಉಂಡು. ಒಂದು ಎನ್ನ ಪಪ್ಪನ ಇಲ್ಲಾಡು ಯಾನು ಪಂಡ ಎನ್ನ ದೊಡ್ಡನ ಇಲ್ಲು ಅಲ್ಪ ಉಲ್ಲೆ ಯಾನು ಅಲ್ಪಗ. ಪೀರೆಗ್ ಎಲ್ಲ ತುಣ್ ಕುಚ್ಚಿದ್ ಐದು ಬೊಕ್ಕ ಐಕ್ ತಾರಾಯಿ ಒಂಜಿ ಒಂಜಿ ಏತ್ ಆಜಿ ಆಜಿ ಚಮಚ ತಾರಾಯಿದ ಪೂಗೆತ್ತೊಂದೆ ಒಂಜಿ ಒಂಜಿ ನೀರುಳ್ಳಿ ಕೊಚ್ಚಿದೆ ಬೊಕ್ಕ ಕಾಯಿ ಮುಂಚಿ ಒಂಜಿ ಮೂಜಿ ಅವೇನು ಉದ್ದ ತುಂಡು ಮಲ್ದೆ ಒಂದು ಐದು ಬೊಕ್ಕ ನೆಸಲೆಗ್ ನೆಸಲೆಗ್ ಉರ್ದಬೇಳೆ ಸಾಸಿಮಿ ಒಂಜಿ ನುಂಗುದಿನ ಮುಂಚಿ ಕೆಂಪು ಮುಂಚಿ ಗೆತೊಂದೆ ಅಂದ್ ಬೊಕ್ಕ ಅವೇನು ಮಲ್ಪುನ ಯಾನು ತೋಜಾವಡ್ ಪಂದು ಇಜ್ಜಿ ಅಂಡ ತುಲೆ ಕುಂಟಾರ್ದು ಬಾಡ್ದೆ ಯಾನ್ ಮರಿಯಲಗು ಕುಂಟು ನುಂಗುನೇ ಇಜ್ಜಿ ಅಂದ್ ತುಲೆ ಅವಳು ಗೂವೆಲ್ ಎಂಕಲ್ಲ ಅಂದ್ ಐಟ ನೀರು ದಿಂಜಿದ್ ಪೋತುಂಡು ಎಂಕಿತ ಬರ್ಸ ಬರೊಂದುಂಡು ಅಂಚ ಗುವೆಲ್ದ ಒಂದು ತೋಜಾರೆ ಆಪುಜಿ ಏರಾ ಪಂತೇರು ಬೊಂಡದ ನೀರ್ದ ಲೆಕ್ಕ ಉಂಡು ಪಂಡದು ಪೂತ ತೋಟ ಮಲ್ತೆ ಐತ ಇಡೀ ಇಡೀಟ್ ಕೆಲವು ಸಂಗತಿಲು ಉಂಡು ಇದೆ ಯಾನು ಬೆಂಡದ ಬಿತ್ತು ಪಾಡ್ದೆ ಪೀರೆ ಪಾಡ್ದೆ ಮೂಲು ಅಂದು ಬೊಕ ಎಂಚಿನ ಕರ್ಕುಂಬುಡದ ನಡ್ತೆ ಇತ್ತೆ ಬರ್ಸ ಬತ್ತದ ಕೆಲವು ನೀರುಡು ಉಂದುದು ಪೋತುಂಡು ಅಂದ್ ಯಾನ್ ಬೊಕ್ಕ ನಿಕಲೆಗ್ ತೋಜಾವೆ ಯಾನು ಎಂಚ ಉಪ್ಕರಿ ಮಲ್ಪೆ ಪಂದು ತೋಜಾವಡ ಬೊಡ್ಚೋಡು ಅದು ತೋಜಾರೆ ದಾದ ಕಜ್ಬು ತೋಜಾವೆ ಯಾನು ಯಾನ್ ನಿಕಲ್ಡ ಒಂಚೂರು ಪಾತೆರ್ಗ ಮಲ್ತಿ ಮಲ್ಪುನಿ ಯಾನೇ ಅಲೆ ಒಂದು ಪಕ್ಕಿ ಉರೇಟುಂಡು ಪಕ್ಕಿ ಉರೇಟುಂಡು ದಾದ ಪನ್ಪೇರು ಎಡ್ಡತ್ತು ರಾಮ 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 ಪನ್ಪೇರು ಆತ ಆಂಚನೆ ಕಕ್ಕೆ ಬುಲ್ತುಂಡ ಪನ್ಪೇರು ಹಾ ಬೆನ್ನಿರು ಬರ್ಪೇರು ಪಂದು ಮರಿಯೊಲೋಡು ಬರ್ಸುಲೆ ಒಂದು ಒಂದು ಪೂರ ಏತು ಪೊರ್ಲು ತೋಲೆ ವರ್ಷ ಬರೋದುಂಡು ತಾರೆದ ಒಲಿ ಬೀಜೊಂದುಂಡು ತಾರೆ ಅಂಚಿ ಇಂಚಿ ತೂಗೊಂದುಂಡು ಪಾರಿಜಾತದ ಪೂ ತೂಲೆ ಬಯ್ಯಗ್ ಪೂ ಮಸ್ತ್ ಆಪುಂಡು ಪಾರಿಜಾತ ಆಯ್ತಲ ಒಂಜಿ ಒಂದು ತುಲೆ ಪಂಡ ಬಯ್ಯಗ್ ಅರಳುಂಡು ಇಡೀ ಇಲ್ಲ ಘಮ ಘಮ ಪನ್ಪುಂಡು ಯಾನು ಹೆಚ್ಚ ಪಾತೆರುಜಿ ನಿಕುಲು ಮಾತೆರ್ಲ ತುಳು ಪಾತೆರ್ಲೆ ತುಳು ಭಾಷೆನು ಒರಿಪಾಲೆ ಪನ್ಪಿನ ಎನ್ನ ಒಂಜಿ ಅಭಿಯಾನಗು ಒತ್ತು ಕೊರ್ಲೆ ಪ್ರೋತ್ಸಾಹ ಕೊರ್ಲೆ ಏಪದ ಲೆಕ್ಕನೆ ಹಾ ಬಾನುನ ಅಠಿಲ್ ಬಾನುನ ಕತೆ ಬಾನುನ ಪದ ಅಂಚ ತೂಲೆ ಎಂಕ್ ಮಸ್ತ್ ಜನ ತೂಪೇರು ಮಸ್ತ್ ಜನ ಮಸ್ತ್ ಪ್ರೋತ್ಸಾಹ ಕೊಡ್ತೇರು ಏಪಲ ಒಂಜಿ ಎಂಚಿನ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನಗ ಐಕೊಂಜಿ ಪ್ರೋತ್ಸಾಹ ತಿಕ್ಕುನಗ ಖುಷಿಲ ಆಪುಂಡು ತಿಕ್ಕಾಡು ಯಾನ್ ಊರುಡು ಬತ್ತದ ಒಂಚೆ ಒಂತೆ ಕಡಮೆ ಒಂದೆ ವೀಡಿಯೋ ಮಲ್ತೊಂದು ಉಲ್ಲೆ ಮಲ್ತೊಂದು ಉಲ್ಲೆ ಅಂಡ ಕೆಲವು ಸರ್ತಿ ಅವೆನ್ ಪಾಡ್ರೆಲ್ಲ ಪುರ್ಸೊತ್ತು ಆಪುಜಿ ಹಾಂ ಸಾಗೋಳಿ ಮಲ್ತೇವಂತೆ ಅಂದ್ ಪಂಡಿಲೆಕ್ಕನೆ ಅಂದ್ ಸಾಗೋಳಿ ಮಲ್ತದ್ದು ಬಿತ್ತಿಯ ಬಿತ್ತಿನಿ ಅಂದ್ ಅಂದ್ ಅವು ಬೊಟ್ಟು ಕಂಡ ಉಂಡಾತೆ ಮರಿಯೋಲೋಡು ಬೊಟ್ಟು ಕಂಡ ಹೆಚ್ಚಾದ ಬಿತ್ತುವೆರು ನಡ್ಪೇರ್ಲ ನಡ್ಪೇರು ಅಂಡ ಬಿತ್ತುನ ಸುಲಭ ದುಂಬು ಪೂರ ಏತು ಬಂಗ ಸಾಗೋಳಿ ಅಂಡ ದುಂಬುದ ಹುರ್ಲು ಬೇತೆ ಸಾಗೋಳಿದ ಹಾಂ ಏರುಲು ನುಗ ನಾಯರು ಹಾಂ ಏತು ಪೊರ್ಲು ಆ ದಿನಕ್ಕೂ ನನ್ನ ಬರ್ಪುಂಡ ಎಂಕ ಗೊತ್ತುಜ್ಜಿ ಎನ್ನ ಎನ್ನ ಮನಸ್ಸಿಡು ಬರ್ಪುಜಿ ಪಂಡ ಆ ಪಿರಾಕದ ಆ ಒಂಜಿ ರೀತಿ ನೀತಿ ಅವು ಮರ ಉಂದಾತುಂಡು ಮಾಯ್ಕಾತುಂಡು ಅಂಚೆನೆ ಬಾಂಧವ್ಯಲ ಮಾಯ್ಕಾತುಂಡು ಮನುಷ್ಯರು ಸ್ವಾರ್ಥಿರಾದ ಪೋತೆರು ಬಂಧುತ್ವ ಪನ್ಪಿನ ಉಪ್ಪರೆನೆ ಇಜ್ಜಿ ಬಂಗಾಪುಂಡು ಅವೇನು ತೂವರೆ ಕೇನರೆ ಹಾಂ ಏತ್ 38 ವರ್ಷಡ್ದು ಬೊಕ್ಕ ಬತ್ತದ ಊರುಡು ಹಾಂ ಎಲ್ತು ನಲ್ತದು ಮಾತಾಡಪ್ಪಲ ಉಪ್ಪುಗ ಪನ್ಪಿನ ಒಂಜಿ ಎನ್ನ ಆಶೆ ಈಡೇರಡು ಪಂಡದು ಯಾನು ಆ ಕಟೀಲು ಉಲ್ಲಾಲ್ದಿಡ ಎನ್ನ ಇಲ್ಲದ ದೈವ ದೇವೇರಡ ನಟೋನುವೆ ಅಂಚೆನೆ ನಿಕಲ್ನ ಆಶೀರ್ವಾದ ನಿಕಲ್ನ ಮೋಕೆ ಏಪಲ ಒಪ್ಪಡು ಯಾನು ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಸೌಮ್ಯ ಸಂತ ಓದು ಬರ್ಪೆ. ಕಾಣೆ ಕಾಣೆ ಇಲ್ಲಡು. ಹಾಂ, ಒಂಜಿ ಬಣಲೆಗೆ ತೊಂದೆ. ಐಟ್ ಒಂಜಿ ರಡ್ಡ್ ಮಲ್ಲ ಚಮಚ ತಾರಾಯಿದ ಎಣ್ಣೆಗೆ ತೊಂದೆ. ಎಣ್ಣೆ ಬೆಚ್ಚಾವಡು. ಉರ್ದಬೇಳೆ ಒಂತೆ, ಸಾಸೇಮಿ ಅರ್ಧ ಚಮಚ, ಒಂಜಿ ಕೆಂಪುದ ಮುಂಚಿ, ಬೊಕ್ಕ ಇಲ್ಲದನೆ ಬೇವು ಸೊಪ್ಪು ಪಾಡ್ದು ಅಂಚಿ ಇಂಚಿ ಮಗುಪುಲೆ. ಸಾಸೇಮಿ ಪಟ ಪಟ ಪನ್ನಗ, ಸಾಸೇಮಿ ಪಟ ಪಟ ಪನ್ನಗ ದಾದ ಮಲ್ಪುವರು? ಪೀರೆನ್ ಸಣ್ಣ ಕೊಚ್ಚಿದ ದೀತೆಯನು, ಅವೇನು ಬಣಲೆಗೆ ಪಾಡ್ದ. ಇತ್ತೆ ಪೀರೆನೊಂಜಿ ಚೂರು ಒಟ್ಟುಗು ಮುಗುಪೊಡು. ಆ ಎಣ್ಣೆಡ್ ಕೈಪುನತ್ತು ಮುಗುಪೊಡು. ಪೀರೆಗ್ ಹೆಚ್ಚ ನೀರು ಪಾಡೋಡು ಪಂದ್ ಇಜ್ಜಿ ನಮ. ಐತ ನೀರೇ ಬುಡ್ಪುಂಡು. ಆಂಡಲ ಒಂಚೂರು ನೀರು ಪಾಡು ಬೊಕ್ಕಾಯನು. ಪೀರೆದ ಉಪ್ಕರಿ ಪಂಡ ನಮ್ಮ ಬುತ್ತಿಗ್ ಪಾಡೊಂದಿತ್ತೆರ್ ಎನ್ನ ಅಮ್ಮ. ಉಪ್ಪು ಪಾಡಿಯೆಯಾನ್. ಉಪ್ಪುಗು ರುಚಿಕ್ ತಕ್ಕ, ಉಪ್ಪು ರುಚಿಕ್ ತಕ್ಕ ಪಾಡ್ದು ಕುಡ ಮುಗುಪುಗ. ಇತ್ತೆ ಕೊಚ್ಚಿದಿನ ಒಂಜಿ ನೀರುಳ್ಳಿ, ಒಂಜಿ ಕಾಲು ತಾರಾಯಿದ ಪೂ ಪಂಡ ಕಾಲು ಗಡಿ, ಬೊಕ್ಕ ಕಾಯಿ ಮುಂಚಿ ಮೂಜಿ ಉದ್ದೊಗು ಕೊಚ್ಚಿದೆಯನ್ನು, ಪಂಡ ತುಂಡು ಮಲ್ದಿನಿ. ಸಣ್ಣ ಸಣ್ಣ ಕೊಚ್ಚುನು, ಅಂಡ ಉದ್ದೊಗು ತುಂಡು ಮಲ್ಪುನು. ಅವೆ ಪನ್ಯತೆ ಬುತ್ತಿಗ್ ಪೀರೆದ ಉಪ್ಕರಿ ಕೊರೊಂದಿತ್ತೆರ್ ಅಮ್ಮ, ಐತ ರುಚಿ ನನ್ನಲ ಉಂಡು. ಜರ್ಮನಿಡ್ ಮಲ್ತ್ ತೋಜಾದಿನಿ ಕಲೆಗೆ ಯಾನ್. ಅಂಡ ಮೂಲು ಇತ್ತೆ ತೋಜಾವೊಂದುಲ್ಲೆ ಊರುದ ಪೀರೆ, ಅವುಲ ಎನ್ನ ತೋಟದ. ಒಂತೆ ನೀರು ಪಾಡಿಯೆ, ಹೆಚ್ಚ ಅತ್ತ್, ಒಂಜಿ ಚೂರು. ನಾವೇ ಅಡೇಗೆ ಒಂಚೂರು ಬೇಯಾಡು. ಪೀರೆ ಬೇಗ ಬೇಯ್ಪುಂಡು, ಹೆಚ್ಚ ಬೇಯ್ಪಾವೊಡು ಪಂದ್ ದಾಲ ಇಜ್ಜಿ. ಶಾಲೆದ ಜೋಕುಲು ಇತ್ತೆ ಓಲು ಬುತ್ತಿ ಇಂಚಿನ ಇಟ್ಟು ಇಂಚಿನ ಪೂರ ಪತೊಂದು ಪೋಪೆರ್. ನುಪ್ಪು ಪತೊಂದು ಪೋಪೆರ? ಇಜ್ಜಿ. ದಾಲ ಇಂಚಿನಲ ಬ್ರೆಡ್ ಅವು ಪೂರ. ಉಂದು ತೂಲೆ, ಪೀರದ ಚೋಲಿಗೆ ಇದ್ದತೆ ಯಾನ್. ಅವೇನ್ ಯಾನ್ ಒಂಜಿ ತೊಟ್ಟೆಡ್ ಪಾಡ್ದಿತ್ತೆ. ಅವೇನ್ ಫ್ರಿಜ್ಡ್ ದೀಪೆ. ಬೋಡಾನಗ ದೆತ್ತುದು ಚಟ್ನಿ ಮಲ್ಪ. ಗಂಜಿ, ಗಂಜಿಗ್ ನೀರು ದೀತೆ, ಬೇಯೊಂದುಂಡು. ಉಂದುತೆ ಪೀರೆದ ಉಪ್ಕರಿ ಆಂಡ್. ಚೂರು ನೀರು ಉಂಡು. ಚೂರು ನೀರು ಇತ್ತುಂಡಲ ಎಡ್ಡೆ ಆಪುಂಡು. ತೂಲೆ, ಪೀರೆದ ಉಪ್ಕರಿ ಗಂಜಿದ ಒಟ್ಟುಗು. ನಿಕುಲ್ನ ಮಲ್ಪುಲೆ, ಪೋದು ಬರ್ಪೆ.